ಮಾಡುದ ರೆಡಿ ಅಂತ. ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನಿ ಕಿಚನ್. ಮಾತ್ರೆ ನಮಸ್ಕಾರ. ಇನಿ ನಮ್ಮ ಮನ್ಪುಗ ನಂಗೆ ರವಾ ಫ್ರೈ ಮಲ್ಲ ಮಲ್ಲ ನಂಗೆ 1 kg ಸಿಂಪಲ್ ಆದ ಮನ್ಪುನು. ಇರುವ ಮುಂಚಿ ಮಕ್ಕ ಮಂಜಿಕಂಡ ಬೆಳ್ಳುಳ್ಳಿ, ಒಂತೆ ಮಂಜಲ್ದ ಪುಡಿ, ಒಂಜಿ ಎಲ್ಯ ಉಂಡೆ ಲಿಂಬೆ ಉಳ್ದ ಗಾತ್ರದ ಪುಳಿ, ಬೊಕ್ಕ 1 ಸ್ಪೂನು ರುಚಿಗೆ ತಕ್ಕ ಉಪ್ಪು ಇತ್ತೆ ಒಂಜಿ ಎಲ್ಯ ಮಿಕ್ಸಿ ಪಾಡ್ಗ ಗ್ರೈಂಡ್ ಮನ್ಪುಗ. ಇತ್ತೆ ಒಂದು ನೈಸ್ ಹಾಕೊಂಡು ಈತ ನೈಸ್ ಬಿಡು ಅಲ್ಲ ಮಿಕ್ಸ್ ಮನ್ಪುಗ. ಮೀನಿಗೆ ಪಾಡ್ಗ ಮತ್ತೆ ಪಾಡ್ದು ಒಂಜಿ 10 ನಿಮಿಷ ಬಿಡ್ಕಣಮ್ಮ ಸರಿ ಒಯ್ಪಾನೆ. ಮತ್ತು ಮಸಾಲೆ ಪಾಡ್ದು ರೆಡಿ ಆತಂಡು ಒಂದು 10 ನಿಮಿಷ ದೀದು ಬೊಕ್ಕ ನಾವು ಫ್ರೈ ಮನ್ಪುಗ. ಇತ್ತೆ ಒಂಜಿ ಕಾವಲ್ ದಿಕ್ಕ ಯಾಕೆ ಎಣ್ಣೆ ಪಾಡ್ಗ ಎಣ್ಣೆ ಪಾಡು ಇತ್ತೆ ರವೆಟ್ ಮುಕ್ಕದು ಕೈಪುಗ ನಮ್ಮ ಶೋಕಾಬ್ ರವೆಟ್ ಮುಕ್ಕದು. ಮತ್ತು ಅವಳಿ ಫ್ರೆಶ್ ನಂಗೊಂದು ಟೇಸ್ಟಿ ಇದೆ ಮೊದಲು ಪಾಡ್ಗ ರೆಡಿ ಅಂತ ಮತ್ತೆ ಗ್ಯಾಸ್ ಆಫ್ ಮಾಡಿ. ಫ್ರೆಂಡ್ಸ್ ಇಂದಿತ್ತ ರೆಡಿ ಆತಂದ್ರೆ ನಂಗೆ ರವಾ ಫ್ರೈ ಮಸ್ತ್ ಟೇಸ್ಟಿ ಅದು ಪುಳಿ ನಾನು ಸಿಂಪಲ್ ಅದು ಮಂತೀನಿ. ಈಗ ದಾಲಜಿ ಪುಳಿ ಮುಂಚಿ ಬೊಕ್ಕ ಬೆಳ್ಳುಳ್ಳಿ ಮಂಜಲ ಆತ ಸಿಂಪಲ್ ಅದು ಮಸ್ತ್ ಟೇಸ್ಟ್ ಅದು ಪುಳಿ ಅದು ಪುಳಿ ಒಂಜಿ ಪಾವಡೆ ಮೀನು ಫ್ರೈ ಬಂತು ಬಟ್ ಟೇಸ್ಟ್ ಬರ್ತದೆ ಅಂತ. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ಇಷ್ಟ ನನಗೆ ಲೈಕ್ ಮನ್ಪ್ಲಿ, ಶೇರ್ ಮನ್ಪ್ಲಿ, ಕಮೆಂಟ್ ಮನ್ಪ್ಲಿ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲಿ. ನನ್ನದೇ ವಿಡಿಯೋ ತಿಕ್ಕು ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.